ಇನಿ ಶುಕ್ರವಾರ ಎಂಕ್ಲು ಕಾಂಡೆ ಆಜು ಗಂಟೆಗಿದ್ದೆ ಕಾರಡು ಪೋಂದಿಲ್ಲ ದೂರ ಪೋಂದು ಪುಲ್ಲ ಪಂಡ ಒಂಜಿ ಫೋಟೋ ಶೂಟ್ ಉಂಡು ಪಂಡ ಪ್ರೀ ವೆಡ್ಡಿಂಗ್ ಶೂಟ್ ಉಂಡು ಎನ್ನ ಫ್ರೆಂಡ್ನ ಅಂಚ ಆಯ್ತ ವಿಡಿಯೋಗ್ರಾಫರ್ ಬೇರೆ ತೋಜೇರಿದ್ದೆ ಎನ್ನ ಕಂಡನಿ ತೋಜೇರು ಅಂಚತ್ತೆ ಒಂದು 4 ಗಂಟೆ ಲಕ್ಕದ ಅಂಚ ಲಕ್ಕದ ಪಿದಾರ್ದು ಪಿದಾರ್ದಿಲ್ಲ ಲೇಟ್ ಅಂದ್ ಪಿದಾರ್ದಿಲ್ಲ ಲೇಟ್ ಅಂಚ ಐತೆ 5 ಗಂಟೆ ಆಡಿದ್ದೆ ಪೋಂದಿಲ್ಲ ಅವಳು 7 ಗಂಟೆಗೆ ಎತ್ತುವ ಬಂತ ಅಕ್ಕಳು ಕಡೆ ಪಿದಾರ್ದಿರು 5 ಪಿದಾಡೆ ಬಂದಿತ್ತಲ್ಲ ಫ್ರೆಂಡಿನ ಪ್ರೀ ವೆಡ್ಡಿಂಗ್ ಶೂಟ್ ಅಂಚ ಪೋಂದಿಲ್ಲ ಅಂಚ ಯಾಲ ಪೋಂದಿಲ್ಲ ಇಲ್ಲಿ ಎನ್ನಲ್ಲ ಇದಲ್ಲ ಅಲ್ಲಿ ಬಲ ಅದು ಅಂಚ ಯಾಲ ಪೋಂದಿಲ್ಲ ಬೇರ್ನೊಟ್ಟಿಗೆ ತೂಕ 8 ಗಂಟೆಗೆ ಎತ್ತು ಪ್ರೀ ವೆಡ್ಡಿಂಗ್ ಶೂಟ್ ಕುಡಿ ಉಡುಪಿ ಗಾರ್ಡನ್ ಪ್ಯಾಲೇಸ್ ಗಾರ್ಡನ್ ಸಾರಿ ಪ್ಯಾಲೇಸ್ ಗಾರ್ಡನ್ ಉಲ್ಟಾ ಬಟ್ಟಿಗೆ ಅಂಚ ಪ್ಯಾಲೇಸ್ ಗಾರ್ಡನ್ ಉಪ್ಪುಣಿ ಶೂಟು ಅಂಚ ಪೋಂದಿಲ್ಲ ಪೋಯ್ ವಿಡಿಯೋಗ್ರಾಫರ್ ಒಪ್ಪೆ ಎಂಟು ವಿಡಿಯೋ ಮಾಡ್ತಾರೆ ಗೊತ್ತಿಸ್ ಬಲಿ ಅಲ್ಲ ಕೆ ಬಿಟ್ಟು ಕುರುಡಾಯಿ ಗುಲ್ದೀವಿ ಕಾಪು ಉಚ್ಚಿಲ ಮಹಾಲಕ್ಷ್ಮಿ ಟೆಂಪಲ್ ತಲ್ಪ ಫುಲ್ ಲೈಟಿಂಗ್ಸ್ ಬರೋ ಅಡ್ರೆಸ್ ಉಂಟು ಈ ಸತಿ 2ನೇ ವರ್ಷದ ದಸರಾ ಮೊಲ್ತ ಮಹಾಲಕ್ಷ್ಮಿದ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನದ ಬಾರಿ ಗ್ರ್ಯಾಂಡ್ ಉಂಟು ಅಡ್ರೆಸ್ ಲೈಟಿಂಗ್ ಮಾಡ್ತಾರೆ ಮಸಾಲೆ ದೋಸೆ ಕಾಂಡೆ ವಿಡಿಯೋ ಶೂಟ್ಗೊಂದು ಬರ್ತೀನಿ ಮಸಾಲೆ ದೋಸೆ ಮತ್ತೆ ತಿಂತೀನಿ ಚಾಕ್ ದೋಸೆ ತಿಂತಲ್ಲಿ ಮಸ್ತುವಾಗಿ ತಿಂದ್ರೆ ಯಾರು ಬಿಡಿ ಇದು ಕಾಪು ಲಕ್ಷ್ಮೀ ಜನಾರ್ದನ ಭವನ ಹೋಟೆಲ್ದ ಸ್ಪೆಷಲ್ ಬೆಲ್ಲದ ಕಷಾಯ ಇದಂತೇಳಿ ಬನ್ನಿ ಬೆಲ್ಲದ ಕಷಾಯ ಚಮಚ ಕೊಡ್ತೇವೆ ಟೇಸ್ಟ್ ಮಾಡ್ತಾರೆ ಇಂಚಿ ಬತ್ತಂಡ ಇನ್ನೊಂಜಿ ಕಷಾಯ ನೊಂಜಿ ಟೇಸ್ಟ್ ಮಾಡ್ಲಿ ಬಾರಿ ದಾದಾ ನಮ್ಮ ಈ ಹೋಟೆಲ್ ಚಾಪರ್ನಿ ಕಷಾಯ ಬಾರಿ ಶೋಕುಂಡು ಬೆಲ್ಲದ ಕಷಾಯ ನಿಖಲವರ ಟ್ರೈ ಮಾಡ್ಲಿ ಕುಲ್ಲು ಲೇಟ್ ಆಪ್ ಪ್ಯಾಲೇಸ್ ಗಾರ್ಡನ್ ಬೋರ್ಡ್ ತೋಳಿ 1.5 ಕಿಲೋಮೀಟರ್ ಬರ್ಬಾರ್ದು ಪ್ಯಾಲೇಸ್ ಗಾರ್ಡನ್ಗೆ ಎತ್ಯ ಮುಲ್ತೋಳಿ ವೆಹಿಕಲ್ ದುಂಬುದ ಇಡಗೆ
ಪ್ಯಾಲೇಸ್ ಗಾರ್ಡನ್. ಲೇಕ್ ಸೈಡ್ ಲೇಕ್ ಇಟ್ಟುಪ್ಪುನಿ ಮೂಲೊಂಜಿ ಫೋಟೋಶೂಟ್ ಮನ್ಪೊಲಿ ತೋಲಿ ಆಮೇಟಿ ಮೇಟಿ ಚೊಂಬು ಮಾತ ದೀತೇರು ನಾನುಟ್ಟು ಮುಳು ಕಪಲ್ಸ್ ಅಂತ ಫೋಟೋ ತೆಪ್ಪಾರೆ ಮುಳು ಒಂಜಿ ಬೈಕ್ ಉಂಟು ಏಟೆ ಕೊಲ್ಲುದು ಫೋಟೋ ತೆಪ್ಪಾರ ಹೇಳ್ತಿಲಿ ಮುಳು ಬೊಕ್ಕೊಂಜಿ ಫೋಟೋಶೂಟ್ ಕೊಡು ಅಲ್ಲಿ ಕ್ಯಾಮರಾಮ್ಯಾನ್ ಲೇದು ಪೊನ್ನನ ಮೇಕಪ್ ಆವದುಂಡು ಮೇಕಪ್ ಅಂತದಲ್ಲೇರು ಪೊನ್ನಗ್ ಒಂದೇ ರೂಮ್ ಕೊಡ್ತೀರು ಥ್ಯಾಂಕ್ ಯು K9 ಕ್ರಿಯೇಷನ್ కొంచెం ఫోటోషూట్ లాగా ఉందండు కపుల్స్ ಭಾರಿ ಖುಷಿ ಯೂಟ್ಯೂಬ್ ಬರ್ಪಂದು ಬೊಬ್ಬೇಡೊಂದಲ್ಲಿ ಯಾನು ಯೂಟ್ಯೂಬ್ ಬರ್ಪಂದು ಅದು ಫಾಲೋ ಅನ್ಬೋಡಿಗ ಬೇರೆ ಮೇಲ್ನ ಫ್ರೆಂಡ್ ನಿಶುನ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ ಪುದರ್ದದೆ ಅರೆ ಇನ್ಸ್ಟಾ ಫಾಲೋ ಅನ್ಪ್ಲೈ ಎಂಜ ನಿಶ್ಮಿತ ಅವೇ ಆರೆ ಕೊರ್ದಲೆ ರೈಡ್ ಫೋಟೋಶೂಟ್ ಆ ಒಂದೊಂದು ಒಂದು ವಿಡಿಯೋ ಆಮೇಲೆ ಫೋಟೋ ಒಂದು ಫೋಟೋಶೂಟ್ ಆವೊಂದು ಪ್ರೀ ವೆಡ್ಡಿಂಗ್ ಶೂಟ್ ಅಲ್ಪ ನನ್ನೊಂದು ಫೋಟೋಶೂಟ್ ಪ್ರೀ ವೆಡ್ಡಿಂಗ್ ಶೂಟ್ ಆವೊಂದು ಪ್ರೀ ವೆಡ್ಡಿಂಗ್ ಶೂಟ್ ವೀಡಿಯೋ ಮಂತೊಂದುಲ್ಲೇರು ಬಟ್ ಒಂತ ಡಿಫ್ರೆಂಟ್ ಆದ ಮಂತೊಂದುಲ್ಲೇರು ಒಂಜಿ ರೆಸ್ಟೋರೆಂಟ್ ಇದೆ ಒಂಜಿ ಪೊನ್ನನ ಅಲ್ಲ ಕುಲ್ಲನ ಕಡೆ ಮಂತು ಯಾನೆ ಅವೆ ಕಡಿ ಯಾನೆ ತಾರೆ ಕಟ್ಟನಾಗ ಈತ ಮನಸ್ಸಿಗೆ ಪೋಂದಿಲ್ಲ ಇತ್ತ ಗಂಟೆ ಪದ್ರಾಡರೆ ಒಂದು ಮನಸ್ಸಿಗೆ ಬತ್ತ ಮೂಳು ಮಲ್ಲ ಫ್ರೆಂಡಿನ ಬರ್ತ್ಡೇ ಅಂತ ಸೆಲೆಬ್ರೇಷನ್ ಆಗುದು ಮುಕಲ್ನ ರೆಸ್ಟೋರೆಂಟ್ ಸ್ಪೆಷಲ್ ಸೆಲೆಬ್ರೇಷನ್ ಮಾಡ್ತಾರೆ ಬರ್ತೀನಿ ಡೆಕೋರೇಷನ್ ಆಲ್ರೆಡಿ ಉಂಟು ಮಾಡ್ತೀವಿ ಸೀದಾ ಬರ್ತೀನಿ ಬಿಡುದು ಪೋಲೆ ಫೋಟೋಗ್ರಾಫರ್
KS ಗ್ಯಾರೇಜಿನ ಮಾಲಕರಾದಂತಹ KS ಗ್ಯಾರೇಜಿನ ಮಾಲಕರಾದಂತಹ ಕಾರ್ತಿಕ್ ಗಾಳಿಗ ಕೇಕ್ ಪ್ರಿಯೆ. ಹಾ ಅಲ್ಲಿ ಕೇಕ್ ಇತ್ತನರಪ್ಪ. ಅಲ್ಲ ಎಂಚವ್ ಫಸ್ಟ್ ಗೇರ್ ಎಂಚ ಐಟ್ పొలిపొచ్చి ఇప్పడు ఈ గాడిని తూలి ఎంచొండు ఎన్న బొడది ఈ ಗಾಡಿ ಬುಡೊಂದುಲ್ಲಲು ಇತ ಕೊನಪಲಿಗೆ ತೂಕ ಅಲ್ಲ ಉಲೈಡವು ಪಾರ್ನ್ ಅಂದ ಈ ಭಯಂಕರ ಮಾರ್ರೆ. ಮತ್ತೆ ಊರೈಸೆ ಮುಕ್ಕಲ ಫೋಟೋ ಶೂಟ್ಗೆ ಬರ್ತದೆ ಮೋಲ್ ಗೊಬ್ಬೊಂದಿಲ್ಲ ದಸರಾಗ ಫುಲ್ ರೆಡಿ ಆಗ್ತಂడి ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನ.